ಹಾಯ್ ಮಾತೆಗೆ ನಮಸ್ಕಾರ ಕರುಣಿ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರ್ಗ್ಲೆ ಸ್ವಾಗತ ಇರೋ ದೂರ ಮೈದು ತೋಜುಂದುಂಡು ಎಂಗ್ಲು ಈತ ಕಾರಣ ದೂರ ಪಂಡ ಇನಿ ಒಂಜಿ ಥ್ರೋಬಾಲ್ ಮ್ಯಾಚ್ ಉಂಡು ಅಬನಡ್ಕಡು ಅಂಚ ಅದೇ ಎಂಗ್ಲ ಟೀಮ್ ಗುರುದುರ್ಗ ಮಹಿಳಾ ಮಂಡಳಿ ಟೀಮ್ ಅಡೆ ಪಾರ್ಟಿಸಿಪೇಟ್ ಮಲ್ಪರ ಪೋಯೊಂದುಂಡು ಅಂಚ ಅದು ಹೈಟ್ ಯಾನ್ ಉಲ್ಲೆ ತೂಡು ಜನ ಎಂಗ್ಲ ಮಸ್ತ್ ಸುಮಾರು ಜನ ಆತಾರೆ ಒಂಜಿ ಟೀಮ್ಡ್ ಇತ್ತ ಸೆಲೆಕ್ಟೆಡ್ ಜನ ಮಲ್ತದು ಹೈಕ್ ಟೀಮ್ ಸೆಟ್ ಮಲ್ಪೊಡು ಅಂಚ ಅದು ಪೋಂದುಲ್ಲೆ ಗಂಟೆ ಹತ್ತಂಡು ಎನ್ಮ ಗಂಟೆ ಖಾಲಿ ಎನ್ಮಾಯಿನಿ ಅಂಚಾದ ಅಮ್ಮ ಪೋಂದುಲ್ಲ ಎನ್ನ ಮಗಲ್ಲ ರೆಡಿ ಆತೆ ಹಾಂ ಬೈ ಗಹನ ಎನ್ನ ಮಗೆ ತಲೆ ಶೂ ಬಾರದು ಬರ ರೆಡಿ ಆತೆ ಬೋರ್ಡ್ಗೆ ಅವೇ ಎಂಕ್ಲ ಗೊಬ್ಬೆರಂಡು ಒಂದು ಅಪ್ಪು ಹಾಯ್ ಪಲ್ಲೆ ಮಗ ಮಿತ್ತು ಮುಟ್ಟ ನಡ್ತೊಂದು ಬೋಡು ಮೇನ ಶಾಲೆ ಮುಟ್ಟ ಬೊಕ್ಕ ಗೊತ್ತುಜ್ಜಿ ಒಂಜ ಮೇರು ಬರ್ಪೆ ಬಂಡೇರು ಇಜಿಂಡ ತೂಡು ಈನ ಮಲ್ಪುನುಂದು ಗೊತ್ತುಜ್ಜಿ ಪಂತನ ಇರ್ನ ಉಂತುಕನೆ ಏರ್ ಬರ್ಪೇರು ಹಾಂ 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 ಬಾ ಕೊಯ್ ನನ್ನ ಹಾಂ ನನ್ನ ಮ್ಯಾಚ್ ಆಪಿನ ಹಬ್ಬ ನಡ್ಕಡು ಅಂಚದ ಹಬ್ಬ ನಡ್ಕಾಗ ಪೋದಿ ಅನಿಕ್ಲೆಗೆ ತಿಕ್ಕುವೆ ಹಬ್ಬ ನಡ್ಕಾಗಿ ಎತ್ತಿ ಎಂಕುಲು ಗ್ರೌಂಡ್ಗೆ ಎತ್ತೀಜ ಎನ್ನ ಹಸ್ಬೆಂಡ್ ಪಾಪ ಮುಲ್ಪ ಬುಡ್ದು ಬೂಯಿರೆಂಗ್ಲೇನು ಅಂಚದ ದಾಲ ಕಾಂಡೆ ಮಲ್ದಿಲ್ನೆಜ್ಜಿ ಬಕ್ಕ ಪಾಪ ಬಾಲೆಗೆ ಬಡಾಪಣದ ಬಿಸ್ಕಿಟ್ಗೆ ತೊಂಡೆ ಆಯ್ತು ಒಂಜಿ ತಿಂದೆ ಅನ್ನ ಪುಪ್ಪಿನಿ ಗ್ರೌಂಡ್ ಏರ್ಲ ಬೈದಿಜೀರ ಎಂಕಲ್ನ ಪ್ಲೇಯರ್ಸ್ ಹಾಕಲು ಮಾತ್ರ ಟೀಮ್ ತಕ್ಲು ಬತ್ತಿ ಬೊಕ್ಕ ಏನಕ್ಲೇಗೆ ತಿಕ್ವೆ ಯಾನ್ ಹಬ್ಬ ನಡ್ಕಾಗ ರೀಚ್ ಅನ್ನಾಗ ಗ್ರೌಂಡಿಗೆ ಏರ್ಲ ಬತ್ತಿಜಾಂಡ್ ಒಂದೇ ಕೆಲವು ಪ್ಲೇಯರ್ಸ್ ನಾಕಲು ಅಕ್ಲ ಟೀಮ್ ದೊಟ್ಟಿಗೆ ಅಲ್ಪೆತ್ತೇರು ಮುಲ್ಪದೊಲ್ಲೆ ಫಸ್ಟ್ ಪ್ರೈಸ್ ವಿನ್ನರ್ ನಾಕ್ಲೆ ಪೂರ 5000 ಕ್ಯಾಶ್ ಪ್ರೈಸ್ ಲ ಬೊಕ ಟ್ರೋಫಿಲ ಇತ್ತನ ಮುಲ್ಪ ಪೂರ ಕಾಲೇಜ್ ಸ್ಟೂಡೆಂಟ್ಸ್ ನಾಕುಲೆ ಉಲ್ಲೇರು ಆಕ್ಲೆ ಎದುರು ಎಂಗ್ಲು ಗೊಬ್ಬುನ್ ಬನ್ನಾಗ ಬಂಡೆ ಬೆಚ್ಚ ಉಂತುಂಡು ತೊಲೆ ಎಂಗ್ಲ 3 ಜನ ಟೀಮ್ಸ್ ತಕ್ಲು ಬೈದೇರು ನನ್ನ ಫಸ್ಟ್ಗೆ ರೆಡ್ ಗೇಮ್ ಮಲ್ತೇರು ಐದು ಬೊಕ್ಕ ಸಭಾ ಕಾರ್ಯಕ್ರಮ ಪೂರ ಆಯ್ ಬೊಕ್ಕ ಗೆಸ್ಟ್ ನಾಕ್ಲು ಒಂಜಿ ಓಪನಿಂಗ್ ಮಲ್ತೇರು ನಾನು ಎಂಗ್ಲ ಮ್ಯಾಚ್ ಸ್ಟಾರ್ಟ್ ಆಪುಂಡು ಹುಯ್ ಎಂಗ್ಲೆ ಗೊಬ್ಬರ ಸೊ ಇತ್ತ ಟಾಸಿಗೆ ಪೋಂದುಲ್ಲ ತೂಡು ಇಂಚಿನ ಯಾನ್ ಎಕ್ಸ್ಟ್ರಾ ಪ್ಲೇಯರ್ಸ್ ತೂಕ ಹಿಂಚಿನ ಆಪುಂಡು ಆ್ಯಕ್ಚುಲಿ ನಾನು ಎಕ್ಸ್ಟ್ರಾ ಪ್ಲೇಯರ್ಸ್ ಪೋತೀನಿ ತುನಗೆ ನಾನು ಕ್ಯಾಪ್ಟನ್ ಮಲ್ತೇರು ಟಾಸ್ ಡಾಕ್ಲೆಗೆ ಸರ್ವಿಸ್ ಬತ್ತನ ಎಂಗ್ಲೆಗೆ ಕೋಚ್ ಚೂಸ್ ಮಲ್ತಾ ಅಂಚ ರೂಲ್ಸ್ ಮಸ್ತ್ ಇಸ್ತಡು ರೂಲ್ಸ್ ಕಣ್ಣ ಬಟ್ಟೆ ಮುತ್ತಿನ ಕೆಜಿ ಪತ್ತಿನ ಕೆಜಿ ಪ್ರತಿಯೊಂದು ರೂಲ್ಸೇ ಅಂಚದ ಎಂಗಲ್ ಸೋತ ದಾಪಂಡ ಅಕ್ಲು ನ್ಯಾಷನಲ್ ಪ್ಲೇಯರ್ಸ್ ಎಂಕುಲು ಲೋಕಲ್ ಪ್ಲೇಯರ್ಸ್ ಅಂಚದ ಎಂಕುಲು ನಿಜವಾದ ಎಫರ್ಟ್ ಮಲ್ದ ಎಂಗ್ಲೆಗೆ ಏತಾಪಣಾತ ಎಫರ್ಟ್ ಮಲ್ದ ಅಂಚದ ದಾದಾಪುಡು ಒಂಜಿ ಟೀಮ್ ಗೆಂದನಾಗ ಒಂಜಿ ಟೀಮ್ ಸೋಲೋಡಾಪುಂಡು ಅದಕ್ಕೋಸ್ಕರ ನಮ್ಮ ಸೋಲೋಪುದು ಬತ್ತ ಎಂಗ್ಲು ಗೊಬ್ಬ ದಿನ ಒಂಜಿ ಎಲ್ಲಿಯ ಕ್ಲಿಪ್ಸ್ ಉಂಡು ಪಾಡುವೆ ತುಲೆ ಮ್ಯಾಚ್ ಸೋತುಂಡಲ್ಲ ಇಂಕೊಂಜಿ ಮಸ್ತ್ ಖುಷಿ ಉಂಡು ದಯಪಂಡ ಒಂಜಿ ಪಾರ್ಟಿಸಿಪೇಟ್ ಮಲ್ಪನ ಐತಾತ್ ಮಲ್ಲ ಒಂಜಿ ಖುಷಿ ಇಜ್ಜಿ ಬೊಕ್ಕೊಂಜಿ ವಿಷಯ ಎನ್ನ ಮಗೆ ಅಮ್ಮ ಇರ್ ಗೊಬ್ಬುಲೆಮ್ಮ ಇರೆಗೆ ಆಪುಂಡು ಅಮ್ಮಗು ಬಾಲ್ ದಕ್ಲೆ ಅಮ್ಮ ಇರೆಗೆ ಆಪುಂಡು ಇರ್ ಗೊಬ್ಬುಲೆ ಅಮ್ಮ ಬಾಲ್ ಇಡೆ ಕೊರ್ಲೆ ಯಾನ್ ದಕ್ಕುವೆ ಪಂಡು ಒಂಜಿ ಜೋಶ್ ಉಡ್ಬಂದಿತ್ತೆ ಐಂತೂದು ಹೆಂಗೆ ನಿಜವಾದ ಮಸ್ತ್ ಖುಷಿ ಆಂಡ್ ಗೊಬ್ಬದ ಪುರ ಆಂಡ್ ನನ್ನ ತಿಂಡಿ ತಿಂಡ್ರೆ ಬೊಪ್ಪಿನಿ ತಿಂಡಿಗೆ ಪಲಾವ್ಲ ಮಾಲ್ಟಲ್ಲಿ ಎತ್ತಂಡು ಅಂಚದ ನನ್ನ ತಿಂಡಿ ತಿಂದು ಒಂಚೂರು ಮ್ಯಾಚ್ ತೂದು ಬೊಕ್ಕ ನಮ್ಮ ಮುಲ್ಪಾಡ್ದು ಪೂಪಿನಿ ಇಲ್ಲಾಗ ಇಂಜಿ ಮ್ಯಾಚ್ ಅದು ನಮ್ಮ ಪೋಪಿನಿ ತೂಪಿನಿ ರೂಲ್ಸ್ ಮಸ್ತ್ ಟಫ್ ಇತ್ತಲ್ಲ ದಾಲ ಮಲ್ಪಲ ಕಾಯ್ಚಿ ಸೋತಿನಿ ಮಾರ ಜೋರ್ ತಿಳ್ಕ್ಯಾರ್ಬು ನಿಂಗೆ ಅಂಚ ಒಂಜಿ ಮ್ಯಾಚ್ ಅದು ನಮ್ಮ ಪೋಪಿನಿ ಮುಲ್ಪಾಡ್ದು ನಮಸ್ಕಾರ ಬೈಯರ್ದು ಇತ್ತೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತದಲ್ಲ ದಯಪಂಡ ಮಧ್ಯಾಹ್ನ ಮಸ್ತ್ ಸುಸ್ತಾತಡ ಫುಟ್ಬಾಲ್ ಮ್ಯಾಚ್ ದಲ್ತು ಬರ್ತದೆ ಇತ್ತೇನು ವ್ಲಾಗ್ ಕಂಟಿನ್ಯೂ ಮಾಡ್ತದಲ್ಲ ಮಸ್ತ್ ಸುಸ್ತಾತಂಡು ತರೆಬೇನೆ ದಯಪಂಡ ದೊಂಬುಡು ಎಂಗ್ಲು ಖಾಲಿ ತುಯ್ನಿ ಮಾತ್ರ ಗೊಬ್ಬದಿಟ್ಟಿನಾಗ್ಲು ಎಂಗ್ಲು ಫಸ್ಟ್ ಮ್ಯಾಚ್ ಸೋತ ಅಂಜಾದ ಪಂಡ ಎಂಗ್ಲೆ ಪ್ರಾಕ್ಟೀಸ್ ಇಜ್ಜಾಂಡ ಪ್ರಾಕ್ಟೀಸ್ ಇತ್ತನ ವಿನ್ ಆತು ಪನ್ವೇನು ಬಟ್ ಎಂಗ್ಲೆ ಪ್ರಾಕ್ಟೀಸ್ಲೆ ಇಜ್ಜಾಂಡ ಬೊಕ್ಕ ಒಂಜಿ ಸ್ಟೂಡೆಂಟ್ ನಾಕ್ಲೆ
ಸ್ಟೂಡೆಂಟ್ ನಕ್ಲಿಗೆ ಹೋಲಿಸಂಡ ನಮಕ್ ಅಕ್ಲನಾತ್ ಪರ್ಫಾರ್ಮ್ ಮಲ್ಪರೆ ಆಪುಜಿ ಅಂಚಾದ್ ಸೋಪ್ ಪೊಡೆ ಅಂಡ್ ಅಂಚಾದ್ 12 ಗಂಟೆ ಮುಟ್ಟ ಎಂಕುಲು ಮ್ಯಾಚ್ ತುಯ್ಯ ಪಂಡ ಇಂಟ್ರೆಸ್ಟ್ ಇತ್ತನು ಒರಿಯಗೋರಿ ಇಂಟ್ರೆಸ್ಟ್ ಫೈಟ್ ಇತ್ತನ ಐಕೋಸ್ಕರ ಮಸ್ತ್ ಖುಷಿ ಅಂಡ್ ಫೈಟ್ ತೂವರೆ ಥ್ರೋಬಾಲ್ ತೂವರೆ ಫೈಟ್ ಇತ್ತಿನಕ್ಕೋಸ್ಕರ ಎಂಕುಲು ಉಂತುದು ತುಯ್ಯ ಐ ಬೊಕ್ಕ 12 ಗಂಟೆನಾಗ ಬತ್ತೆ ಅನಿಲ್ಲಾಗ ಒಡಸು ಸ್ಟಾರ್ಟ್ ಆದಿತ್ತಂಡ ಏನ್ ಬತ್ತೆ ಬೊಕ್ಕ ಹಸ್ಬೆಂಡ್ ಬಿರಿಯಾನಿ ದೆತ್ತು ಕೊರಿಯರು ಅಂಚಾದ ನಮ್ಮ ಮಾತ ಕುಲ್ದು ಇಲ್ಲಲ್ದು ತಿಂದ ಅಣೆಗೆ ಐನ್ ಕ್ಯಾಪ್ಚರ್ ಮಲ್ತಿಜಾನ ಇತ್ತೆ ಯಾನ ಬೈಯಾಗ ವ್ಲಾಗ್ಸ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಕಾಣೆದ ಆಲಾ ಮಲ್ದಿಜಾನ ಖಾಲಿ ಚಾ ಮಾತ್ರ ಚಾತ್ ಕಸಾಯ ಬರ್ತೀನಿ ಇಂಗ್ಲೀನಿ ಕಸಾಯ ಮಾತ್ರ ಮಲ್ತದ ಯಾನ ಪೋತೀನಿ ಬೈಯಾಡ್ದು ನುಪ್ಪುಲ ಹತ್ತಿಜಿ ಇತ್ತೆ ನುಪ್ಪು ದಿಯೆ ಫಸ್ಟ್ ನಮ್ಮ ಅರಿಪಾಡ್ದು ಬರ್ಕ ನುಪ್ಪುಗುಸು ಆಲ್ರೆಡಿ ಅನ್ ಪೊತ್ತದೆ ಈತನ ಅರಿಪಾಡೊಂದುಲ್ಲೆ ನೀರು ಬೆಚ್ಚ ಕುದ್ದಿಯೊಂದುಂಡು ಅರಿಪುರ ಬಾರ್ದಾಡ್ ನಾನೈತೆ ಕಜ್ಜಿಪುದ ತೋಡು ಐನಿ ಗಂಜಿ ಮಲ್ಪುನು ಅಂಚ ಕಜ್ಜಿಪುಗು ಮುರಾಣಿ ಮೂಜಿ ದಿನ ತಿಮರ ಚಟ್ನಿ ಕಡೆ ತಿನಾನಿ ಮುರುಮೀನು ಸಾರಿ ಡಿಸ್ಕೋ ಕಣದೇರು ತುಲೆ ಇತಿ ತೆಲಿಯ ಈತ ಆಜಿ ಮೀನುಂಡು ಆಜಿ ಇನಿ ತೆನ್ನ ಬಾಲೆಗ್ಲೆ ಎಂಕಲ ಹಸ್ಬೆಂಡ್ ಇಜ್ಜೇರು ಹಸ್ಬೆಂಡ್ ಎಂಗ್ಲೆಂಡ್ ಬಿಡ್ದು ಪೋಯೇರು ದೂರ ಬಂಡ ಸತೀಶ್ ಅಣ್ಣನ ಮಿಸಸ್ನ ಇಲ್ಲಲ್ಲ ಆಕ್ಲ ತಂಬಿಲಗೆ ಐಕೋಸ್ಕರ ನಾನು ಬರ್ರೆ ಬಂಡೇರು ಎಂಕ್ ಸಾಧ್ಯನೇ ಇಜ್ಜಿ ದಯಬಂಡ ತುಂಬೇ ಫುಲ್ಲು ತರಬೇನೆ ಆತಡ ಐಕೆ ಆನ್ ಬರ್ಪುಜ್ ಬಂಡೆ ಗಂಜಿಲ್ಲ ಮೀನ್ ಫ್ರೈ ಮಲ್ತೊಂದು ಬನ್ನಿ ಪೋಲೆ ಅಂತ ಬಂಡ ಬಂದಾಗ 2 ಗಂಟೆ ರಾತ್ರಿ ಆಪುನು ಕುಟುಂಬದಂಚೆನೆ ಒಣಸ್ಪುರ ಆನಾಗಂತ ಲೇಟ್ ಆಪುನು ಅಂಚದ ಅಲ್ತದ್ದು ಅಕ್ಲ ಕುಟುಂಬಲ ದೂರ ಮಡಂತ್ಯಾರ ಮುಟ್ಟ ಪೋಡು ಮಡಂತ್ಯಾರ ಏನು ಅಕ್ಕನ ಪ್ಲೇಸ್ ಮಡಂತ್ಯಾರ ಮುಟ್ಟ ಪೋಡು ಅಂಚದು ಯಾನ್ ಬರ್ಪುಜಿ ಪಂಡ ಹೆಂಗ್ ಜಿಪ್ಪು ಮನ್ಪಂದ ನಿಕುಲ್ ಇರ್ಪೋದು ಬಲೆ ಅದು ಆರು ಕಾರ್ದ ಡ್ರೈವರ್ ಅದು ಹೋಯ್ನಿ ಸತೀಶ್ ಅಣ್ಣನ ಕಾರ್ಗೆ ಡ್ರೈವರ್ ಅದು ಹೋಯ್ನಿ ಅಂಚದು ಅಂಚ ಹಾನು ಬರ್ಪುಜಿ ಬಂಡೆ ಅಂಚ ಮುರಣಿ ಮೀನು ಕಂದಿತ್ತೇರು ಅವೇ ಯಾನ್ ಮಲ್ತದು ಇದಿತ್ತೆ ಮುರಣಿ ಅಂಚ ಫ್ರಿಜ್ ಇರ್ದಿತ್ತದಿಯೇ ಅಂಚತ ನನ್ನಿಕ್ ಮಸಾಲೆ ಏನು ಪಾಡೋಡು ಮಸಾಲೆ ಬಂಡೆ ಏನು ಕಡೆ ಪುಜಿನಿ ಅಂಗಾರ್ದ ಮಸಾಲೆ ಪಾಡು ಅರುಣ ಫಿಶ್ ಮಸಾಲ ಕನದೇನು ಹೆಂಗೆ ಯೂಸ್ ಮಲ್ಪ ಬಟ್ ಹೆಂಗಿತ್ತೆ ಇಲ್ಲಾಡ ಮಲ್ತದ ನೆತ್ತ ಟೇಸ್ಟ್ ಹೆಂಗೆ ಚಂದ ಗೊತ್ತು ನಿಜವಾದ ಮರ್ತು ಬರುತ್ತೆ ತೂಕ ಏನು ಅರುಣ ಮಸಾಲ ಫಿಶ್ ಮಸಾಲ ಪಾಡೋದಿಲ್ಲ ಅಂಗಾರ್ದ ಮಸಾಲೆ ಒಂಜಿಡ್ಡೆ ದಾಲ ಪಾಡ್ರಜ್ಜಿ ಕಂತಿನ ಪುಡಿ ಮಾತ್ರ ಪಾಡ್ಯಾರೆ ಅಂಚದು ಬೇಲೆ ಅಂತ ಈಸಿ ಆಪುಣದು ಇಲ್ಲ ಮಲ್ಪುನಂಡ ಐಕ್ ಮಸ್ತ್ ಬೇಲೆಂಡು ಅಂಚದು ನಮಗ ಏನು ಕಡೆಯೋಡು ಐಕಿತ್ತಿನ ಸಾಮಾನು ಪಾಡೋಡು ಅವು ಮಸ್ತ್ ರಡ್ರಡ್ ಬೇಲೆ ಆಪುಡು ಅಂಚ ಅಂಗಾರ್ದ ಮಸಾಲ ಇನಿ ಎಂಕ್ ಮಲ್ಪರ್ಲ ಸಾಧ್ಯಜಿ ಮಸ್ತ್ ಸುಸ್ತುಲಾತನು ಅಂಚದು ಅಂಗಾರ್ದ ಮಸಾಲೆನ ಯೂಸ್ ಮಲ್ತಂದುಲ್ಲೆ ಫಿಶ್ಗೆ ಮಸಾಲ ಅಪ್ಲೈ ಮಲ್ತಾಂಡ ನಾನು ರಪ್ಪ ಚಾದಿಕ ಜೋರು ತರೆಲ ಬೇನೆ ಅಂದುಂಡು ಬಾಲೆಜಿ ಇದೆ ನಲ್ಲ ಕೀಜೆ ಅಂಜದ ರಪ್ಪ ಚಾದಿಕ ಚಾಪರ್ದು ಯಾನು ಬೊಕ್ಕ ನಿಕ್ಲಿ ಮೀನು ಫ್ರೈ ಅನಾಗ ಯಾನಿಕ್ಲಿ ತಿಕ್ಕು ದಯಪಂಡ ಐದುಂಬು ಎಂಕ್ ಹೋಮ್ವರ್ಕ್ ಮಲ್ಪೆರಂಡು ಬೊಕ್ಕ ಕುಂಟು ಮಲ್ಪೆರಂಡು ಸುಮಾರು ಬೇಲೆಂಡು ಅಂಜದ ಅವಿನ ಪುರ ಕ್ಯಾಪ್ಚರ್ ಮಲ್ಪುಜಿ ಇನ್ನಿತ ಬ್ಲಾಗ್ ನಾನು ಸಿಂಪಲ್ ಮುಗಿತೊಂದುಲ್ಲೆ ಅಂಜದ ಯಾನ್ ಮೀನು ಫ್ರೈ ಮಲ್ಪುನಾಗ ಯಾನಿಕ್ಲಿಗೆ ತಿಕ್ಕುವೆ ಗಂಟೆ ಆತನ ಎನ್ಮ ಬಾಲೆ ಪಪ್ಪ ಬರೆಯೊಂದುಲ್ಲೆ ಬೊಕ್ಕ ಈಗ ಒಂಚೂರು ಲೈಟ್ ಹುಷಾರಿಜ್ಜಿ ಪಂಡ ಒಂಥರ ಮೀ ಬೆಚ್ಚ ಒಂದುಂಡು ಬೊಕ್ಕ ಒಂಚೂರು ಶೀತ ತೆಮ್ಮ ಬರಸರು ಅಂಡೆ ಮೊಬೈಲ್ ಪೋದಿತ್ತ ಸಮಾ ಸರ್ಬತ್ ಐಸ್ ಕ್ರೀಮ್ ತಿಂಡೆ ಅಂಚಾದ ಒಂಚೂರು ತೆಮ್ಮ ಬರೋದುಂಡು ಬೊಕ್ಕ ಒಂಚೂರು ಮೇ ಬೆಚ್ಚ ಉಂಡು ಅಂಚಾದ ಒಂಚೂರು ಬರೆಲ್ಲ ಬೊಕ್ಕ ಒಣಸ್ಮಲ್ತ ಜಿಪ್ಪು ಬಂಡೆ ಬೇಗ ಅಂಚಾದ ಇತ್ತರಪ್ಪ ಮೀನ್ಕಾಯಿ ಪೋಡು ನಮ್ಮ ಮೀನ್ಕಾಯಿ ಕೂಡ ನೆಟ್ ಆಜಿ ಮೀನುಂಡು ಯಾ ನಾ ಮೀನ್ಕಾಯಿ ಕೂಡ ಬೇಟೆ ಅಂದಾಲ ಮಂದಿಜಿ ಕಜ್ಪು ಗಂಜಿಗೆ ಮೀನು ಫ್ರೈ ಇದೆ ಅಂಚದ ಬಾಲೆಂಜಿ 2 ತಿನ್ವೆ ಯಾನೇ ಪಂಪಿನಿ ಬಾಲೆ 2 ತಿನ್ವೆ ಇದೆ ಅಂಡ್ ಆಯೆ ಒಂಜಿ ತಿನ್ವೆ ಅಂಚದ ಬೊಕ್ಕ ಬಾಕಿ ಊರಿನ ಮೀನು ಫ್ರಿಜ್ ಇಟ್ಟಿವೆ ಕಾಲು ಬೆಚ್ಚಾತನೆ ಗ್ಯಾಸ್ನೇನು ಆಯ್ನಾತ ಸ್ಲೋ ಇದೆಯೇ ದಯಪಂಡ ಕೆಲವರು ಹಾಯ್ ಪಂಡ್ರೆ ಬಂತೀರಿ ಪಾಪ ಎನ್ನ ಹಾಯ್ಗೋಸ್ಕರ ಪಾಪ ಕಾತೊಂದಿಲ್ಲ ಐಕೋಸ್ಕರ ಏತೊಂದು 10 ಜನಕ್ಕೆ ಹಾಯ್ ಮಲ್ಪರೆಂಡು ಮುರಂಡ ಬ್ಲಾಗ್ಸ್ ಡೇ ಯಾನ ಹಾಯ್ ಮಲ್ಪುನ ಯಾನ್ ಮಲ್ದಿಜಿ ಈ ಬ್ಲಾಗ್ಸ್ ಮಲ್ಪೆ ಪಂತೆ
ಅಂಚದ ಕೆಲವರು ಬಾಲ್ಯಡ ಹಾಯ್ ಮಲ್ಪರು ಬಂತೀರು ಆ ಬಾಲ್ಯಡನ್ನು ಖಂಡಿತ ನೆಕ್ಸ್ಟ್ ಟೈಮ್ ಹಾಯ್ ಮಲ್ಪವೆ ದಯಪಂಡ ಹಾಯ್ ಹುಷಾರಿಜ್ಜೈಕೋಸ್ಕರ ಇನಿ ಯಾನೇ ಹಾಯ್ ಕೊನೋದಿಲ್ಲ. ರಾಜೇಶ್ ಪಂಡದ ಮೇರ್ ಪ್ರಧಾನ್ಯ ಬಾಲೆಗೆ ಹಾಯ್ ಮಲ್ಪೇರ್ ಕೊನೋದಿಲ್ಲೇರು. ಹಾಯ್ ಬಾಬಾ ಎಂಚೊಲ್ಲರು. ವಿಜ್ವಲ್ ಶೆಟ್ಟಿಗಾರ್ ಮೇರ್ಲ ಹಾಯ್ ಪಂಡ ಪನೊಂದುಲ್ಲೇರು. ವಿಜ್ವಲ್ ಶೆಟ್ಟಿಗಾರ್ ಹಾಯ್ ಎಂಚೊಲ್ಲರು. ಸವಿತಾ ಪೂಜಾರಿ ಮೇರ್ಲ ಹಾಯ್ ಪಂಡ ಬಂತೆ ಮೇರ್ಲ ಎನ್ನ ಪ್ರತಿಯೊಂದು ವ್ಲಾಗ್ಸ್ಗೆಲ್ಲ ಕಮೆಂಟ್ ಮಾಡುವರು ಹಾಯ್ ಸಿಸ್ ಎಂಚೊಲ್ಲರು. ರಶ್ಮಿ ಪೂಜಾರಿ ಹಾಯ್ ಪಂಡ್ರೆ ಬಂತೀರು ಬಾಲೆಡ ಯಾನ್ ಪಂಡೆ ಬಾಲೆಡ ಹಾಯ್ ಪಂಡ ಕಿಂಚಿ ಅಂಚದ ಯಾನೆ ಪನೊಂದುಲ್ಲ ಹಾಯ್ ಸಿಸ್ ಎಂಚೊಲ್ಲರು. ವೇದ ಸಿಸ್ ಮೇರೆ ಹಾಯ್ ಪಂಡ್ರೆ ಬಂತೀರು ಹಾಯ್ ಸಿಸ್ ಎಂಚೊಲ್ಲರು ಮಾತೆಲ್ಲ ಸೌಖ್ಯ ಬಂದು ಯಾನೇನುವೆ. ಪದ್ಮಶ್ರೀ ಮೇರು ದೀಪಗ್ಲ ಹಾಯ್ ಪಂಡ್ರೆ ಬಂತೀರು ಅರೆಗ್ಲ ಹಾಯ್ ಮಲ್ಪರ್ ಬಂತೀರು ಅಂಜದ್ ದೀಪ ಹಾಯ್ ಸಿಸ್ ಎಂಚೊಲ್ಲರು. ಐದು ಪದ್ಮಶ್ರೀ ಹಾಯ್ ಸಿಸ್ ಎಂಚೊಲ್ಲರು. ನಿಕ್ಲು ಮಾತ ನಾ ವ್ಲಾಗ್ಸ್ನ ತೋಂದುಲ್ಲರು ಬಂದು ಯಾನೇನುವೆ ಚೂರು ಟರ್ನ್ ಪಡ್ಗ ತಡ್ಗನಾಡಿ ತಿಕ್ಕಿ ಓದೀತ ನಿನ್ನೆ ಗೊತ್ತಿಜ್ಜಿ ಅಂಚ ಈ ನೇಮ್ ಯೂಸ್ ಮಾಡೋಲ್ಲ. ಮಸ್ತ್ ಟರ್ನ್ ಮಾತ್ರ ಮಸ್ತ್ ಬಂಗ ಉಂಟು. ಕಂಟಿನ್ಯೂ ಮಾಡ್ತಾನ ಚೀಟಿ ಬರೆದಕಂದ್ರೆ ಚೈತ್ರಕ್ಕೆ ಅನ್ನ ಬಾಲೆಗೆ ಬರ್ಡೇದ ವಿಶ್ ಮಲ್ಪರ್ ಬಂತೇರು ಹ್ಯಾಪಿ ಬರ್ಡೇ ಬಾಬಾ ಎಂಚೊಲ್ಲರು. ಇವನ ಕನಸು ಪೂರ ನನಸಾಡು ದೇವರೇನ ಆಶೀರ್ವಾದರಿಗೆ ಏಪಲ ಇಪ್ಪಡು ಬಂದು ಹಾರೈಸೋದಿಲ್ಲ. ಸವಿತಾ ಮೇರು ಬಾಲೆಡ ಹಾಯ್ ಪಂಡ ಬಂತೇರು ಸಾರಿ ನೆಕ್ಸ್ಟ್ ಟೈಮ್ ನಾನು ಖಂಡಿತ ಬಾಲೆಡ ಹಾಯ್ ಪಂಪಾವೆ ಐಕೆ ಆಯ್ನ ಬರೋದು ಯಾನೇ ಬರೋದಿಲ್ಲ ಹಾಯ್ ಸಿಸ್ ಎಂಚೊಲ್ಲರು. ಲೀಲಾವತಿ ಮೇರು ಹಾಯ್ ಪಂಡ ಪನೊಂದುಲ್ಲೇರು ಹಾಯ್ ಸಿಸ್ ಎಂಚೊಲ್ಲರು. ರವಿಚಂದ್ರಾವತಿ ಒಂದು ಹೆಂಗೆ ಗೊತ್ತುಜಿ ಒಂದು ರವಿ ಎಣ್ಣೆ ಮಲ್ಪುನಾತ್ ಚಂದ್ರವತಿ ಅಕ್ಕ ಮಲ್ಪುನ ಹೆಂಗೆ ನಿಜವಾದ ಗೊತ್ತುಜಿ ಅಂಜದು ಹಾಯ್ ಎಂಜೊಲ್ಲರು. ಮಾತಿರ್ಲ ಎನ್ನ ವ್ಲಾಗ್ಸ್ ಇಂಚೆನೇ ತೂದು ಹೆಂಗೆ ಇಂಚೆನೇ ಸಪೋರ್ಟ್ ಮಲ್ಪಲೆ ಬಂದು ನಾನು ಕೇಳೋದಿಲ್ಲ ನಿಗಲ್ಡ ಮಾತಿರ್ಡಲ್ಲ ಪ್ರತಿಯೊಂದು ವೀಡಿಯೋಗಳು ಇದು ಪ್ರೀತಿ ನಂಗೆ ಎಡ್ಡೆಡ್ ಕಮೆಂಟ್ ಮಲ್ತೊಂದುಲ್ಲರು. ಥ್ಯಾಂಕ್ ಯು ಸೋ ಮಚ್ ಮಾತಿರಿಗ್ಲ ನಿಗ್ಲ ಈ ಒಂಜಿ ಆಶೀರ್ವಾದನೆ ನನ್ನ ಎತ್ತರದ ಸ್ಥಾನ ಕೊನ್ಕೊಂಡು ಬಂದ ಯಾನು ನಮ್ದೆ. ಥ್ಯಾಂಕ್ ಯು ಸೋ ಮಚ್ ಮಾತಿರಿಗ್ಲ. ನನ್ನ ಮೀನು ಬೇಯೋದುಂಟು ಗಂಜಿಲ ರೆಡಿ ಆಗ್ತಾನೆ ನಾನು ಒಣಸ್ ಮಲ್ಪನು ಫಿಶ್ ಫ್ರೈ ರೆಡಿ ಆಗ್ತಾನೆ ಒಂದು ನೆಟ್ ಮೀನು ಲಕ್ಕ ಯಾರಾಬುಜಿ ದಯಬಂಡ ಆಯ್ತಾ ಕೋಟಿಂಗ್ ಎಲ್ಲ ಕೊಂದುಂಟು ದಯಬಂಡ ಒಂದು ಒಂಚೂರು ಮರತತೆ ಫೋರ್ಸಿ ಯಾವುಜಿ ಅದಕ್ಕೋಸ್ಕರ ಅಣ್ಣ ನೆಕ್ ಯೂಸ್ ಮಾಡ್ಬೋದು ಇಂಚಿನೇ ಅಂಡ ಎಂಕ್ಲೆಗ ಒಂದು ಸ್ಟೀಲ್ ಯೂಸ್ ಮಲ್ತದು ಇದನ್ನ ಯೂಸ್ ಮಾಡ್ತಾರೆ ಆಪುಜಿ ಫ್ರೈ ಕೊಲ್ಲ ಯೂಸ್ ಮಾಡ್ಕೊಡವು. ಒಂಜಿ ಮೀನು ಪಾಡಿ ಬೆಚ್ಚುಂಡು ಟೇಸ್ಟ್ ಮಲ್ತು ಬಂತೇನೆ. ಅರುಣ ಫಿಶ್ ಮಸಾಲ ಇಂಚೊಂಡು ಮಾತ್ರ ಟೇಸ್ಟ್ ಮಲ್ತು ಬಂತೇನು ಮೀನ್ಲ ಬಂತ ಇಂಚೊಂಡು ಫ್ರೆಶ್ ಉಂಡ ಫ್ರೆಶ್ ಇಜ್ಜಂತ ಬಂತೆ ಮಣ ಮುರಂಡ ಫ್ರಿಜ್ ಯಾನ ನಿಜವದು ಫ್ರಿಜ್ ಹಿಡ್ದಿನ ಮೀನು ಯಾನ್ ಮನದನ್ನು ದಕ್ಕುನೆ ದಯಬಂಡ ಹೆಂಗೆ ಫ್ರಿಜ್ ಹಿಡ್ದಿನ ಮೀನು ಮನದ ನಿಂಗೆ ಇಷ್ಟನೇ ಪುಜ್ಜಿ ಒಂಥರ ಹೆಂಗಾಪಿನಿ ದಾದಂದ ಫ್ರಿಜ್ ಇಡು ಮೀನ್ಲಾಡು ಕೋರಿಲಾಡು ಹಿಂಗೆ ಇಷ್ಟನೇ ಪುಜ್ಜಿ ಫ್ರಿಜ್ ಇಡು ಓದಿಂಡಲ್ಲ ನಿಂಗೆ ಇಷ್ಟ ಪುಜ್ಜಿ ಮನದ ನಿಂಗೆ ತಿನ್ಯಾರ ಅಂಜಾದು ಫ್ರೆಶ್ ಕಂತಂಡ ಮಾತ್ರ ಹೆಂಗೆ ಇಷ್ಟ ಆಪಿ ನೂಲ ಅಂಜಾದು ತೂಪೆನ ಮೀನು ಎಡ್ಡೆಂಡ ಅಂದು ಬೊಕ್ಕ ಮಸಾಲೆದೆಲ್ಲ ಮಾಸ ಬಲ್ದುಂಡು ಬಲ್ದುಂಡು ಮಾಸ. ಮೀನು ಎಡ್ಡೆಂಡು ಮಸಾಲೆ ಎಡ್ಡೆ ಉಂಡು ಎಡ್ಡೆ ಚಿಂತಿಸಿ ಒಂಚೂರು ಖಾರ ಉಂಡು ಆತೆ ಇನ್ನು ಫ್ರೈ ಪುರ ಮಲ್ತಾಂಡ ನಾನು ಒಣಸ್ ಮಲ್ಪನು. ಇನ್ನಿತ ವ್ಲಾಗ್ ಈ ಎಲ್ಲಿಯ ವ್ಲಾಗ್ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಏರ್ ಮಾತ ಎನ್ನ ಚಾನಲನ್ನು ಹೊಸ ತೂಪರ ಪ್ಲೀಸ್ ದಯಮಲ್ತು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಸೈಡ್ ಹಿಡಿತಿನ ಬೆಲ್ ಐಕನ್ ಒತ್ತಲೆ ದಯಪಡ ಯಾವ ವೀಡಿಯೋ ಪಾಡಿನ ಪ್ರತಿಯೊಂದು ವೀಡಿಯೋಲ ನಿಗ್ಲೆಗೆ ರೀಚ್ ಹಾಕೊಂಡು ಅದಕ್ಕೋಸ್ಕರ ಪನೊಂದುಲ್ಲೇನು. ಇನ್ನಿತ ಬ್ಲಾಗ್ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ನಮಸ್ಕಾರ.